ಪಲ್ಲೆ ಪಲ್ಲೆ ಮಾರಿ ಇದು ಸಾತಿರೋಡು. ಯುಬು ಯುಬು ದಾದಿ ಈ ಬೊಕ್ಕ ಸಬ್ಸ್ಕ್ರೈಬ್ ಅನ್ಬಿಲೆ. మీరు ಸಬ್ಸ್ಕ್ರೈಬ್ ಮಲ್ದಿರತ್ತ ಮಾರೆ. ಕುತ್ತ ಕುಲೊಂದಿರಿ ಏಪ ಬ್ಯಾಟಿಂಗ್ ತಿಕ್ಕುನೊಂದು ಎಡಿಟ್. ಹಾಯ್, ಮೊಬೈಲ್ ಉಂಟಾ? ಸಬ್ಸ್ಕ್ರೈಬ್ ಮಲ್ದಾರ ಎನ್ನ ಚಾನಲ್? ಸೌಂಡ್ ಎಂಜ ಎಡಿಟ್ ಅನ್ಪುನಿ ಈರ ಎಡಿಟ್ ಹೋಗ್ಲೆಜ್ಜಿ. ಭಾರಿ ಬಿಗ್ ಪಂದ್ಯಾಟ. टफ स्कोर नहीं है ना हमारा पास, स्कोर नहीं है भाई। आप क्या बोलते हैं? स्कोर का क्या यार? हाँ, बे दादी का कि नहीं की ವೈಡ್ ಸಿಕ್ಸ್ ಎಂಜೆ ನಾಲ್ ರನ್. ನೀನು ಎಂತ ಹರಿಸ ಅಕ್ಕೆಗೆ ಖಾರ ಹಾಕುದ? ನೀನು ಹೊಡಿ ಹೊಡಿ ಹೊಡಿಯ, ಸಿಕ್ಸ್ ಹೊಡಿಯ. ಬೌಲಿಂಗ್ ಪಿಚ್ ಒಂಚೂರು ಬೌಲಿಂಗ್ ಆಗ್ತೀನಿ ಅಮಾರ. ಯಾರು ಪಿಚ್ಚಿದ ರಿಪೋರ್ಟರ್? ಯಾರು ಕೀಪರ್ ಅಂತಿದ್ದೀರಿ? ಅಲ್ಲ, ಕ್ಯಾಚ್ ಉಂಡಿಗೆ. ವೈಡ್ ವೈಡ್ ಆತ ಅವಲ ವೈಡ್ ಲಾಗುಂತ. ಒಂದು ವಿಕೆಟ್ ಪತನ. ಮತ್ತೊಮ್ಮೆ ಬ್ಯಾಟ್ಸ್ಮ್ಯಾನ್ ವಸಂತ್ ಕುಮಾರ್ ಬ್ಯಾಟಿಂಗ್ಗೆ ಆಗಮನ. ಒಡಿಬಡಿ ಆಟಗಾರ. ಮತ್ತೊಮ್ಮೆ ಸಿಕ್ಸರ್. ಟಚ್ ಆಗಿದೆ. ಕೈ ಟಚ್ ಆದರೆ ರನ್ ಉಂಟು. ಆ ಮತ್ತೊಮ್ಮೆ ರಾಪ ರಾಪ ಬೇಗ ಬೇಗ ಓಡಿ ಎರಡು ರನ್ ತೆಗೆದಿದ್ದಾರೆ. ಒಂದು ಅದ್ಭುತವಾದ ನಗು ಎರಡು ರನ್ನಿಗೆ. ಅತ್ಯುತ್ತಮ ಹೊಡೆತ, ಒಳ್ಳೆದಿತ್ತು, ಆದರೆ ಕೈಗೆ ಬಿದ್ದಿದೆ. ಪುದರ್ ಬಂದು ಪೋಲೆ ಏರಿ. ಹಾಂ, ಪೊಕ್ಕು. ಹಾ, ಹೊಡೆತ ಒಳ್ಳೆದಿತ್ತು, ಆದರೆ ಕೈಗೆ ಕೊಟ್ಟಿದ್ದಾರೆ. ಕೀಪರ್ ಯಾರು ಇದು? ಒಂದು ಡಬ್ಬಲ್ ಆಮ್ಲೆಟ್. ಮತ್ತೊಮ್ಮೆ ರನ್ನಿನ ಲೆಕ್ಕ ನಡೀತಾ ಇದೆ. ಸ್ಲಿಪ್ನಲ್ಲಿ ನಿಂತಿದ್ದಾರೆ ಉಮೇಶ್ ಕುಮಾರ್. ಹಾ, ವೈಡ್. ಒಂದು ಮೊಟ್ಟೆ ಕಥೆಯ ನಾಯಕ. ಹಾ, ಒಂದು ಮೊಟ್ಟೆ ಕತೆ ಇರ ಇರ್ನಾತ. ಓಕೆ, ಇರ್ನ ಮಾರ್ರೆ. ಒಂದು ಮೊಟ್ಟೆ ಆಮ್ಲೆಟ್ ಆತು ನಾ. ಇರ್ನ ಬರ್ಪುಂಡು ಒಂದೇ. ಒಂದು ಮೊಟ್ಟೆ ಕಥೆಯ ನಾಯಕ ರಾಜ್ ಬಿ ಶೆಟ್ಟಿ. ಕ್ರಿಕೆಟ್ ಕೆಲವರಿಗೆ ಕಾಲಹರಣ, ಆದರೆ ಇನ್ನು ಕೆಲವರಿಗೆ ಸೋಲನ್ನು ಮರೆಸಿ ಗೆಲುವಿನ ನಗೆ ಬೀರಿಸುವಂತಹ ಕ್ಷಣ. ಜಾತಿ ಧರ್ಮವನ್ನು ಮೆಟ್ಟಿ ನಿಂತ ಆಟ, ನೂರಾರು ಗೆಳೆಯರನ್ನು ಒಟ್ಟುಗೂಡಿಸಿದ ಆಟ, ಅದು ಕ್ರಿಕೆಟ್. ನಮಗೆ ಸ್ಕೋರ್ ಲೆಕ್ಕ ಮಾಡಲು ಕೀಪರ್ ಅವರ ಲೆಕ್ಕ ಮಾಡಿ ಕೊಡ್ತಾರೆ. 12 ಸರ್. ಗೆದ್ದು ಸೋತರೆ ಮಂದಹಾಸ, ಸೋತು ಗೆದ್ದರೆ ಇತಿಹಾಸ. ಒಳ್ಳೆಯ ಪೆಟ್ಟು, ಆದರೆ ಕೈಗೆ ಹೋಗಿದೆ. ಮತ್ತೆ ಟೆನ್ಷನ್ನಲ್ಲಿ ಬರ್ತಾ ಇದ್ದಾರೆ. ನಿಮ್ಮ ಹೇಗಿತ್ತು ಅಣ್ಣ ಅಲ್ಲಿ? ಏ ಏ, ಔಟ್ ಆಗಿ ಪಾತ್ರ ರಜ್ಜ ಮಾರ್ರೆ. ಏ, ಕೂತ್ಕೊಂಡು ಇವರೇ ಹೇಳುದು, ಸರ್ ವೈಡ್ ಇಲ್ಲ ಅಂತ ಹೇಳುದು ಇವರೇ ನೋಡಿ. ಪತ್ತೀರ ಮಾರ್ರೆ. ರಡ್ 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 ರಡ್. ಸಿಕ್ಸರ್ ವೀರ. ಬಾರಿ ನಗು ಇವರ, ನಗು ಮುಖದ ಸರದಾರ. ಬಾರಿ ತೆಲಿಕೆ ಸಹ ದಕ್ಕೊಚ್ಚಿ ಬಾರ ಕಲ್ಲು. ಡಿಲೀಟ್ ಅಂಜೆ ಯೂಟ್ಯೂಬ್ ಬರ್ಪುನ ಎಲ್ಲ ತೂಲೆ ನಿಕ್ಲು. ಅಂಜ ಬಾಳ ಹೆಚ್ಚಿ ಅನ್ನ. ಕತ್ತಲದ ವಿಡಿಯೋ ತುಲಿ ಬಾ ಶೋಕ್ ಬಾಪುನ್ ತುಲಿ ಕ್ಲಾರಿಟಿ ಎಡ್ಡೆ ಉಂಡು ಇತ್ತಾನ. ರಿಯಾ. ಹೊಡೆತ ಉತ್ತಮವಾಗಿತ್ತು. ಬಲಿ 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 ಕೊಡಿಕ್ ಬ್ಯಾಟ್ದಾನಾ ಆವಿ ಉಪ್ಪಾಡ್ ಬ್ಯಾಟದ ಕೊಡಿಕ್ ತಿಕ್ಕಿದ ಅಡ್ಡೆ ನಿಮಗೆ. ತೆಲಿಕೆ ಎಲ್ಲ ಹೀಗಾಗಿ ವಿಡಿಯೋ ಕಳಪುರ ತೆಲಿಕೆ ಅಡ್ಡೆ ಆಪುನ್ ಮಾರ ಅಂತೂ ವೈಡ್ ದಡ್ಡ ಉಂಡು ಅದು ಎಂಗಲ್ನ ತುಲೆ ಬಿಸ್ಲರಿ ಬಾಟ್ಲಿ. ಉತ್ತಮವಾದಂತಹ ಎಸೆತ, ಉತ್ತಮವಾದಂತಹ ಎಸೆತ. ಬಾಲ್ ಬ್ಯಾಟ್ನಿಂದ ತಪ್ಪಿದೆ. ಉತ್ತಮವಾದಂತಹ ಎಸೆತ, ಉತ್ತಮವಾದಂತಹ ಎಸೆತ. ಮತ್ತೊಂದು, ಮತ್ತೊಂದು ಎಸೆತ, ಕ್ಲೀನ್ ಬಾಲ್. ಒಂದು ಎಸೆತ, ಕ್ಲೀನ್. ವಸಂತ್ ಕುಮಾರ್ ಇವರು ಔಟ್ ಆಗಿದ್ದಾರೆ. ನಿತಿನ್ ಹರೀಶ್ ಕುಮಾರ್ ಈಗ ಕ್ರೀಸಿಗೆ ಬಂದಿದ್ದಾರೆ. ಎಸ್ ಹರಿಸಾ ಬರೋಡು. ಅರೆ ಛೇ, ಕೈക്ക് ಊರಿನಿ ಬಾಲ್ ಕಾರು ಊರಿನ. ಉಡುಪೆ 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 ಎಲ್ಲ. ಎಬೋ. ಆಜಾ. ಮತ್ತೊಂದು ಅಗಲ ಎಸೆತ. ಅಗಲ ಎಸೆತ. ಚೆಂಡು ಬಿಸ್ಲರಿಯ ಬಾಟಲಿನ ಬದಿಯಲ್ಲಿ. ಸ್ಟಂಪ್ನೇ ಬದೆತ್ತದು ಬರಿಕ್ ದಿಂಡೆಡ್ಡೆನಾ. ಸ್ಟೆಂಪ್. ಹರಿಸಾ, ನೀನು ಬಲತ ಸ್ಟೆಂಪಲ್ಲಿ ನಿಲ್ಲು. ಬಲ್ತವೆ ನಲ್ಲ ಬಲ್ತವೆ ಗೆದ್ದು ಬಲ. ಮತ್ತೊಮ್ಮೆ ಬಿಸ್ಲರಿಯ ಬಾಟಲ್ ಬೀಳ್ತಾ ಇದೆ. ವೈಡ್. ಎಸೆತಗಾರ ಬಾರಿ 3-9. ಅಗಲ ಎಸೆತ. ಉತ್ತಮವಾದ ಹೊಡೆತ. ಮತ್ತೊಮ್ಮೆ ಚೆಂಡು ಕೈಗೆ ಸೇರಿದೆ. ಹರಿಸಾ ಬಲ ಬ್ಯಾಟದಿಲ್ಲ. ಬ್ಯಾಟಿಂಗ್. ಹಾ, ದೆಪ್ಪಲೆ ದೆಪ್ಪಲೆ. ರಡ್ಡುಂಡು ರಡ್ಡುಂಡು ಬಾಲ್.